ಹಾಯ್ ಫ್ರೆಂಡ್ಸ್ ಎಂಚೋಲರ್ ಮಾತಿರಲ್ಲ ನೀಕುಲು ತೋಂದಲರ್ ಭಾಗೀರಥಿ ಕನ್ನಡ ವ್ಲಾಗ್ಸ್ ಫ್ರೆಂಡ್ಸ್ ಯಾನಿ ಒಂಜಿ ಮಂಜಲ್ ಮದ್ಮೆಗೆ ಪೋಂದುಲ್ಲೆ ಅಂಚ ಪೋನಾಗ ಒಂಜಿ ವಿಡಿಯೋ ಅಂತಂದುಲ್ಲೆ ಬೊಕ ಅಲ್ಪ ಪೋದು ತೂಕ ಇಂಕ್ಲು ಪೋನಾಗ ಸಾಧಾರಣ ಕ್ರಮ ಪೂರ ಆದಿಪ್ಪು ಪನ ಎಂಕ್ಲನಾಕ್ಲೆ ಆ ಕ್ರಮ ಪೂರ ನಿಕ್ಲು ಆಲ್ರೆಡಿ ತೋದಿಪ್ಪಾರು ತು ಕಡೆ ಪೋಯಕೇನು ವಿಡಿಯೋ ಮನ್ಪೆ ಇಂಕ್ ದಾತ ಮತ್ತೆ ತಿಕ್ಕೊಂಡು ಹೋಗು ಪಂಡ ಮಸ್ತ್ ಲೇಟ್ ಅಂಡು ಪದ್ರಾಡು ಅರೆ ಒಂದು ಬತ್ತಂಡು ಅಕ್ಕನಕ್ಕಳು ಬತ್ತಿರಾದಿಪ್ಪೋಡು ಓಕೆ ನಾನು ಅಲ್ಪ ಪೋದು ನಿಕ್ಲನೊಟ್ಟಿಗೆ ಪಾತ್ರೆ ತಿಕ್ಕೊಡು ಓಕೆನಾ. ಇನ್ಸ್ಟಾಗ್ರಾಮ್ ಅಲ್ಲಿ ಯಾರು ನನ್ನನ್ನು ಇನ್ನೂ ಕೂಡ ಫಾಲೋ ಮಾಡಲಿಲ್ಲ ಅವರು ಫಾಲೋ ಮಾಡಿ, ಅದರ ಲಿಂಕ್ ಅನ್ನು ನಾನು ಕೆಳಗಡೆ ಕೊಟ್ಟಿರ್ತೇನೆ ಓಕೆ. ಹಾಗೇನೆ ಇದುವರೆಗೆ ನನ್ನ ಚಾನಲ್ ಯಾರು ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಅವರು ಕೂಡ ಸಬ್ಸ್ಕ್ರೈಬ್ ಮಾಡಿ ಓಕೆನಾ. ನಾನು ಪಿತಾಡಿಯೇ ದೊಂಬು ದೊಂಬು ಪಂಡ ಮಸ್ತ್ ದೂರ ಅಜ್ಜಿ ಓ ಮುಲ್ಪನೆ ಅಂಚ ಪಿದಾಡಿಯೇ ಎಂಕೊಂಜಿ ಓಡೆ ಹೋಗೋಣಲ್ಲ ಬ್ಯಾಗ್ ಬೋಡೆ ನನ್ನ ಮಗಕ್ಕೋಸ್ಕರ ಹಾಗೆ ನೀರಿಜ್ಜಿಂಡ ಅಪ್ಪಜಿ ನನ್ನ ದೊಂಬುಲ ಬೊಕ್ಕ ಜೋಕ್ಲಿಪ್ಪು ನಗದಾಯ್ತಂಡಲ್ಲ ಒಂಜಿ ಬ್ಯಾಗ್ ಇಟ್ಟು ಬೋಡಪ್ಪನು ಅಂಚ ಬ್ಯಾಗ್ ಬರೋ ಪಾಡು ಅಂತಿದ್ದೆ ಅಂಚ ತುಲೆ ಪೋನುಲ್ಲ ಯಾನು ಅಕ್ಕ ಎನ್ನ ಮಗಿ ಪೋನುಲ್ಲ ಓಕೆ. ಇಂದು ಎನ್ನ ಆನ್ಲೈನ್ ತೆತ್ತನ ಸಾರಿ ಏನು ನೆರೆ ತುಂಬ ರೊತ್ತುತ್ತದೆ ಏನು ಪಶ್ಪದ ನಿಜ ಗೊತ್ತುಜ್ಜಿ ಅಂಚ ಪಣೋಂದುಲ್ಲೆ ಕೂಡ ಓಕೆ. ನಾನು ದೊಂಬುಡ ಆಪುಜಿ ಎಂಕ್ ತೋಜು ನೇಜಿ ನನ್ನ ಮೊಬೈಲ್ ಯಾನು ಅಡೆ ಪೋದ ಯಾಕನೆ ವೀಡಿಯೋ ಅನ್ಪೆ ನಾನು ಇತ್ತೆ ನಾನು ಮದಿಮೆದಿಲ್ಲ ಡೆತ್ತಿಯೆ ತುಳೆಂದುವೆ ಮದಿಮೆದಿಲ್ಲ ಮಾತೆಲ್ಲ ಬತ್ತದ ಕುಲೊಂದಿರು ಅಂಚ ಎಂಕುಲ ಪೋದು ಕುಲ್ದನಾಗ ಏನೊಂಜಿ ಈ ವಿಡಿಯೋ ಮಲ್ತೆ ಅಂಚ ಓಕೆ. ಅಂಚನೆ ಎಂಕ್ಲು ಬಣ್ಣಗ ಕೆಲವು ಕ್ರಮ ಆತನ ಉಲಾಯಿ ಪುರ ಒಂದಿತ್ತಂದು ಬೊಕ್ಕ ಕುಳ್ಳಿನಲ್ಲಿಗೆ ಎಂಕ್ಲ ಲಕ್ಕರೆ ಬುಡ್ಚಿ ನಾನು ಉಲಾಯಿ ಬೊಕ್ಕ ಪಂಡ ಏನು ಸುಮಾರು ಸತಿ ವೀಡಿಯೋಸ್ ಇಂಚು ಎಂಕ್ಲನಾಗ್ಲ ಕ್ರಮ ಸುಮಾರು ಪಾಡ್ದೇನು ಅಂಚ ಬೊಕ್ಕ ಮದಿ ಮಲ್ಪಿದೈ ಬತ್ತೆ ಕಣೆ ಏನು ವೀಡಿಯೋ ಮಂತೆ ಪಂಡ ಮುಲ್ಪ ಆಯ್ತು ಮಂಜಲ್ ಪುರ ಪೂಜಾರಿ ಉಂಡು ಮಂಜಲ್ ಪೂಜೆದು ಮೀ ಪವನ ಕ್ರಮ ಪುರ ಉಂಡೆ ಅಂಚ ಅವೇನೇ ನಾನು ವೀಡಿಯೋಡು ಪಾಡ್ದೆ ನಿಕ್ಲು ತೂವೊಂದು ಪೋಲೆ ಓಕೆ. ಐಡ್ದೊಕ್ಕ ಮದಿಮಲ್ ಮೀದು ಬತ್ತಾಯಕ್ಕ ದ್ವಾರದ ಉಲಾಯಿಡೆ ಬರಿಯರೆಜ್ಜಿ ಪಂಡ ಅಕ್ಲೆಗ್ ಮದಿಮೆದ ಮನದನಿ ಬರಿಯರೆತ್ತಿ ನಡೆದಾರ ದ್ವಾರ ಕರೆದು ಈ ಸೈಡೆ ಮದಿಮಲ್ ಎಣ್ಣೆ ತೊಂದು ಆರತಿ ಮಂದದು ಉಲಾಯಿ ಲೆತೊಂದು ಬರ್ಪಿರು ಅದರ ಉಲಾಯಿ ಲೇಪನಾಗ ಅಲ್ಪ ದುಂಬುದ ಹಿರಿಯರ ಮಂತಿನ ಕ್ರಮ ಪೊಣ್ಣಾಗ ದೃಷ್ಟಿ ಪೂರಿಯರ ಬಲ್ಲಿಂದ ಒಂಜಿ ಪನ್ಪುನ ಕ್ರಮಟ್ಟು ಅಲ್ಪ ಉಲಾಯಿ ಅಕ್ಲೆ ಪೊಗ್ಗುನಾಗ ಮೈಪು ಸುಡಿಡು ಒಂಜಿ 4 ಪೆಟ್ಟು ಹಾಕಿದ ಐದೊಕ್ಕ ಮದಿಮಲೇನು ಉಲಾಯಿ ಲೆಪ್ಪುನಂಚಿನ ಕ್ರಮ ಉಂಡು ನಿಕ್ಲ ನೆಟ್ಟು ತೂವೊಂದು ಪೋಲಿ ಓಕೆ. ಇಂದು ಆಕ್ಲೆನ ದೇವರನ ರೂಮು ಈ ರೀತಿ ದೇವರಿಗೆ ಐತಬುರ ಮಂತದು ಸೋಕು ಮಂತದಿರು ಅಂಚನೆ ನೆಕ್ಸ್ಟ್ ಎಂಕಲ್ನೆಟ್ ಪಂಡ ದೇವರೇ ಒನಸು ಬಲಸು ಒಂದು ಪನ್ಪೇರು ಮರಾಠಿದಾಕ್ಲೆ ಹೆಚ್ಚಿನಕ್ಲೆ ಗೊತ್ತಿಪ್ಪು ಆ ಕ್ರಮನು ಮುಲ್ಪ ಮಲ್ತೊಂದುಲ್ಲೆರು ಅಂಚ ಅವೇನು ಮನ್ಪನಾಗೇನು ಉಲಾಯಿ ಪೋದಿತ್ತೆ ಅಪ್ಪಾಗ ಏನು ಅಂತೆ ವೀಡಿಯೋ ಬರ ಮಂತೆ ಐತ ಕ್ರಮ ಕೆಲವು ಈ ರೀತಿಡು ನಿಗಳು ತೂವೊಂದು ಪೊಲೆ ಈ ರೀತಿಡು ಉಂಡು ಓಕೆ. ಸೋನಾಸಿಗೆ ತುಲ್ಯ
ಕೊನಸಾಂಡ್ ಮದ್ರಿಂಗ ಒಣಸು ನಾನು ಒಂಥರ ತನಗ ಇಂಗ್ಳು ಬಿದ್ದಾಡ್ನೆ ದಿನ ಇಲ್ಲು ಪುರ ಎಂತ ಹೊಶ್ಪದೆ ಪೂಜೆ ಇಲ್ಲೋಕೆಲ್ಲ ಬತ್ತಿದ್ದ ಬೊಕ್ಕ ಎಂಗೇಜ್ಮೆಂಟ್ ಬತ್ತಿದ್ದ ಅಂಚ ಮುಲ್ಪತ್ತಲೆ ಅಡಿಗೆ ಪೂರ ಮುಲ್ಪಾಕಿದೆ ಮಂತುದುಲ್ಲೆರ್ ಇಂಕ ಪೂರ ವೀಡಿಯೋ ಮಲ್ಪರ ಆಯ್ಜಿ ಪಂಡ ಎನ್ ಬನ್ನಾಗ ಚೂರು ಲೇಟ್ ಆಯ್ತು ಅಂಚ ಅಡಿಗೆ ದಾರ ಸೂಪರ್ ಉಂಟು ಓನುಲ್ಲ ನಿಂಕ್ಲ ವಿಜಯಕ್ಕ ವಿಜಯಕ್ಕ ನನಗೆ ಆರು ಮೋನೆನೆ ತೋಚ್ಪೋಜೇರು ಬೇರೆ ಹತ್ರ ತೋಚ್ಕೊಂಡಿರ್ಲಿ ಅಂಚ పోనుల మామి నాకులో లేరు ఎక్కడ రెడీ జన ఇత్తే సుమారు జనం ఉల్ల పోరే నానా బచ్చెలు దాలబల్లి దొంబుగనగ ಫ್ರೆಂಡ್ಸ್ ಕೋಡೆದ ಇಂಕ್ಲು ಮದಿಮೆಗೆ ಕೋಡೆ ಮದ್ರಿಂಗಿ ಪೋದಿತ್ತ ಆ ಇತ್ತ ಮದಿಮೆಗೆ ಎಂಕ್ಲು ಪೋಂದುಲ್ಲ ಅಕ್ಕನಕ್ಲು ಪೂರ ಉಳ್ಳೇರು ಪಿರಾರ್ದು ರಡ್ಡು ಜನಲ ಅಂಚ ಎನ್ನ ಮಗೆಲ್ಲ ಇದೆದು ಚೂರು ಹುಷಾರ್ಲ ಇಜ್ಜಿ ಎನ್ನ ಮಗಕ್ಕೆ ಅಂಚ ನನ್ನ ಬನ್ನಾಗ ಮರ್ದೆ ತಂದು ಬರೋಡು ಹಾಗೆ ಚೂರು ಕಕ್ಕೊಂಡು ಅಂಚ ದಾಯ್ತಂದು ಗೊತ್ತಿದ್ದು ದಾಯ್ತನ ತಿನ್ನಿನ ಆಯ್ತು ದಾಯ್ತ ಕವರ್ ಕೊರಿಯೆ ಉಂಟು ಕೊರಿಯರೆ ಉಂಟು ಕೊರಿಯೆ ಉಂಟು ಯಾನೆ ಅತ್ತಿಗೆ ಅಕ್ಕ ಪುರ ಅಂಡಲ್ಪ ಒಣಸದು ಪಿಡಾಡಿ ಐತೆ ಕಡ್ದು ಹೋಗಿಲ್ಲ ಮಗನೇ ತೊಂದು ಮಂದಿರ ತುಳಿ ಇಂಕಲ್ಲ ಊರುಡು ಪೆರ್ಲಾಡ್